ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಮಶ್ರೂಮ್ ಚಿಲ್ಲಿ ನೆಕ್ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ಮಶ್ರೂಮ್ ಒಂಜಿ 3/4 ಕಪ್ ದತ್ತು, ಬೊಕ್ಕ ಒಂದು ಮುಂಚಿ ಮಿಕ್ಸಿಡ್ ಪಾಡ್ದಿನ ಒಂಜಿ ಆಜಿ ಮುಂಚಿ ಗ್ರೈಂಡ್ ಮಂತದ್ದು ನೈಸ್ ಆವಡು, ಬೊಕ್ಕ ಅಂತ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಬೊಕ್ಕ ನೀರುಳ್ಳಿ 5 ನೀರುಳ್ಳಿ, ಬೊಕ್ಕ ಆಜಿ ಕಾಯಿ ಮುಂಚಿ, ಬೊಕ್ಕ ಸ್ಪ್ರಿಂಗ್ ಆನಿಯನ್ ಒಂಜಿ ಕಟ್ಟ, ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು, ಒಂದು ಕೆಚ್ಚಪ್, ಬೊಕ್ಕ ಗ್ರೀನ್ ಚಿಲ್ಲಿ ಸಾಸ್, ಸೋಯಾ ಸಾಸ್, ಬೊಕ್ಕ ಕಾರ್ನ್ಫ್ಲವರ್. ನೆಕ್ ಫಸ್ಟ್ ಗಿತ್ತೆ నేను ದೆಕ್ಕು ದೀತಿನ ಮಶ್ರೂಮು ಐ ಕೊಂಚ 2 ಚಮಚ ಕಾರ್ನ್ಫ್ಲವರ್ ಪಾಡ್ಗ, 2 ಚಮಚ ಪಾಡ್ಗ. ಇತ್ತೆ ರುಚಿಗೆ ದಾತೆ ಏತ್ ಬೋಡ್ ನಮಕ್ ರುಚಿಗೆ ಆತ ಉಪ್ಪು. ಇತ್ತೆ ಚಿಲ್ಲಿ ಪೇಸ್ಟ್ ಎಲ್ಲ ಐಕೆ ಪಾಡ್ಗ. ಇತ್ತೆ ಕೈಟೆ ಮಿಕ್ಸ್ ಮನ್ಪುಗ, ಸರಿಯಾದ ಮಿಕ್ಸ್ ಮನ್ಪುಗ. ಅವು ನಮ್ಮ ಮಿಕ್ಸಿರ್ ಪಾಡ್ನೇನು ಕೆಂಪು ಮುಂಚಿ ಪಾಡು ఒక ಎಡ್ಡೆ ಕಲರ್ ಬರ್ಪುಂಡು. ಅವು ಬ್ಯಾಡಗಿ ಮೆಣಸಿನಕಾಯಿ ಅವಂತೆ ಕಲರ್ ಎಡ್ಡೆ ಉಂಡು ಆಯ್ತಾ. ಪೊಡಿ ಪುರ ಪಾಡಲಿ ಅವು ಎಡ್ಡೆ ಹಾಕ್ಬೇಕು, ಕಲರ್ಫುಲ್ ಅದು ಬರ್ಪುಂಡು. ಸರಿ ಒಯ್ಪೊಡು ಒಂದೊಂಜಿ 1/4 ಗಂಟೆ ಉಪ್ಪೊಡು ಒಯ್ತದು ಮಿಕ್ಸ್ ಮಂತದ್ದು. ಇತ್ತೆ ಒಂಜಿ ಬಾಣಲೆ ದಿಕ್ಕ ಎಣ್ಣೆ ಪಾಡ್ಗ. ಅವು ಮಶ್ರೂಮ್ ಫ್ರೈ ಮಾಡ್ತಾರೆ. ಮತ್ತೆ ಒಂದು ಮ್ಯಾಗ್ನೆಟ್ ಆಂಡು 1/4 ಗಂಟೆ ದೇದು ನಾನು ಮತ್ತೆ ಫ್ರೈ ಮನ್ಪುಗ. ಇತ್ತೆ ಬಾಂಡು ದೆಪ್ಪುಗ ನಾನು ಇತ್ತೆ ಒಂಜಿ ಬಾಣಲೆ ದಿಕ್ಕ ಕೊಂತ ಕಡೆ ಫ್ರೈ ಮಾಡಿದ್ರೆ ಎಣ್ಣೆನು ಪಾಡ್ದ. ಒಂದು ಚಿಲ್ಲಿ ಮನ್ಪುನಾಗ ನೆಕ್ಕೊಂತ ಕಾರ್ನ್ಫ್ಲವರ್ ಅಂತ ಜಾಸ್ತಿ ಪಾಡು ಇದನ್ನು ತುಚಿದು ಬತ್ತುಂಡು, ಯಾರಂತ ಕಮ್ಮಿ ಪಾಡಿಯೇ ಅಂಚದಂತ ತುಚಿದು ಬತ್ತುಂಡು. ಅಂತೆ 4 ಸ್ಪೂನ್ ಪಾಡಲೆ, ಯಾರ 2 ಸ್ಪೂನ್ ಪಾಡಿ, 2 ಒಂಚೂರು ಟೀ ಸ್ಪೂನ್ ಇಲ್ಲಿ ಟೀ ಸ್ಪೂನ್ ಅಂತ ಪಾಡಿ ನಿಕಲ್ 4 ಸ್ಪೂನ್ಲ ಒಂದು 5 ಸ್ಪೂನ್ ಪಾಡಲಿ. ಮತ್ತೆ ನೀರುಳ್ಳಿ ಪಾಡ್ಗ, ಕಾಯಿ ಮೆಣಸಿನಕಾಯಿ ಪಾಡ್ಗ, ಮತ್ತೆ ಮಿಕ್ಸ್ ಮಾಡ್ತೀವಿ. ಮತ್ತೆ ಒಂದು ಸ್ಪೂನ್ ಆಯ್ತು ಕಾರ್ನ್ಫ್ಲವರ್, ಒಂದು 1/4 ಲೋಟ ನೀರು ಮಾಡ್ತದ ಒಂದು ಗ್ರೇವಿಗೆ ಇದು ಗ್ರೇವಿ ಅಂತ ಇದು ನೀರು ಮಾಡ್ತೀವಿ, ಗ್ರೇವಿ ಬರ್ತದೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟು ಪಾಡ್ಗ, ಸೋಪು ಮಿಕ್ಸ್ ಮಾಡ್ತೀವಿ. ಗ್ರೀನ್ ಚಿಲ್ಲಿ ಸಾಸ್ ಒಂದು 2 ಸ್ಪೂನ್, 2.5 ಸ್ಪೂನ್ ಪಾಡ್ಗ ಗ್ರೀನ್ ಚಿಲ್ಲಿ ಸಾಸ್. ಮತ್ತೆ ಮಿಕ್ಸ್ ಮಾಡ್ತದ. ಸೋಯಾ ಸಾಸ್ ಪಾಡ್ಗ 2 ಸ್ಪೂನ್ ಪಾಡ್ಗ, ಇದಕ್ಕೆ ಮಿಕ್ಸ್ ಮಾಡ್ತದೆ. ಮತ್ತೆ ಕೆಚ್ಚಪ್ ಟೊಮೆಟೊ ಸಾಸ್ ಅಂದ್ರೆ ಒಂಜಿ 3-4 ಸ್ಪೂನ್ ಮಾಡಿ ಟೇಸ್ಟ್ ಬರ್ತದೆ ಪಾಡ್ಗ. ಸರಿ ಮಿಕ್ಸ್ ಮಾಡ್ತದೆ. ಇದು ಕಾರ್ನ್ಫ್ಲವರ್ ಕಲರ್ ತಿರುತ್ತೆ ಪಾಡಬೇಕು. ಮತ್ತು ಈ ಕಡೆ ಚಿಲ್ಲಿ ಅವು ಕಲತಿನ ಮಶ್ರೂಮ್ ಕಲತಿನ ಮಸಾಲೆ ಉಂಟು ಅವೆಲ್ಲ ಪಾಡ್ದು ಚಿಲ್ಲಿ ಮಸಾಲ ಅವು ಚೂರು ನೀರು ಪಾಡ್ದು ಪಾಡ್ನಿ ಕಲರ್ದು ಮಸಾಲೆ ಎತ್ತಲ ಇಟ್ಟು ಸೋಪು ಮಿಕ್ಸ್ ಮಾಡ್ತಾರೆ. ಮತ್ತೆ ಸ್ಟೋವ್ ಕೂಡ ಮಿಕ್ಸ್ ಮಾಡ್ಕೊ. ಇದಕ್ಕೆ ಒಂದು ಮಶ್ರೂಮ್ ಪಾಡ್ಬೇಕು, ಫ್ರೈ ಮಾಡ್ತೀನಿ ಮಶ್ರೂಮ್. ಇದಕ್ಕೆ ಸೋಪು ಮಿಕ್ಸ್ ಮಾಡ್ಕೊ. ಇದಕ್ಕೆ ಸ್ಪ್ರಿಂಗ್ ಆನಿಯನ್ ಪಾಡ್ಬೇಕು.
ಅಂಚೆನೆ ಕೊತ್ತಂಬರಿ ಸೊಪ್ಪು ಶೋಕ್ ಮಿಕ್ಸ್ ಮಾಡ್ತಾರೆ. ಇತ್ತೆ ರೆಡಿ ಆಗಿ ನಮ್ಮ ಗ್ಯಾಸ್ ಆಫ್ ಮಾಡ್ಬೋದ. ತುಳಿ ಫ್ರೆಂಡ್ಸ್ ಇತ್ತೆ ರೆಡಿ ಆಯ್ತು ನಂದು ಮಸ್ತ್ ಟೇಸ್ಟ್ ಅದು ಉಪ್ಪುಂಡು ಮಶ್ರೂಮ್ ಚಿಲ್ಲಿ ಮೇಲ್ಗೊಂತೆ ಕೊತ್ತಂಬರಿ ಸೊಪ್ಪು ಆಡಿ. ಓಕೆ ತುಳಿ ಮಸ್ತ್ ಟೇಸ್ಟ್ ನಿಕ್ಲವರ ಟ್ರೈ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ಬರ್ಪೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.